ಓಂಡು ನಾಳೆದ ಉಂಡಿ ಬಂತಿದೆ ಹತ್ತೊಡ್ದಿತ್ತು ಬ್ಯಾಕ್ ಟು ಮೈ ಚಾನಲ್. ಸೊ ಇನ್ನಿಲ್ಲ ಕೊಂಚ ಕೇನೆದ ಕಂಡದೆ ಪರವಿದ್ದೀರಿ ಐ ಮೀನ್ ಆಟಿದೆ ಆಮೇಲೆ ಆಯ್ತು ಪುಂಡಿ ಮಲ್ತು ತಿನ್ಪೇರಿಗೆ. ಸೊ ನಿಕ್ಲೆ ತೊಜಪಾಯ್ತು ಎಂಚದಕ್ಕೆ ನಮ್ಮ ಮಕ್ಕಳು ಕೇನೆಗೆ ಎತ್ತೊಂದುಲ್ಲೇರು ಶಾಸ್ತ್ರಾಗೆ ಆಟಿಡು ಕೆಲವು ಜನಕ್ಲೆ ಗೊತ್ತುಜ್ಜಿ ಅಂಚೆ ಅನ್ನೊಂಜಿ ನೆತ್ತ ವ್ಲಾಗ್ ಮಲ್ತದ್ದು ತೊಜಪಾಗಂದು ಮಾತೇರಿ ಏನ ಪುರ ಉಂಡು ಆಟಿದ ವಿಶೇಷತೆ ತೂಲೆ ನಮ್ಮ ಹಿರಿಯರು ಮಲ್ತೊಂಬೈದ್ನ ಒಂಜಿ ಸಂಪ್ರದಾಯ. ನೆಕ್ಸ್ಟ್ ನಾನು ಆತು ವೀಡಿಯೋ ಮಲ್ತುಗ ನೆತ್ತ ಬಗ್ಗೆ ದಾದ ಮತ್ತು ಒಂದು ಮಾಮಿ ಓಂಡು ಬಂತದ್ದು ಪುಂಡಿ ಬಂತಿದೆ ಹತ್ತೊಡ್ದಿತ್ತು ಹಾಂ ಬೊಕ್ಕ ಬೊಕ್ಕ ತಿನ್ತೀನಿ ಬೊಕ್ಕ ತಿಂತೀನಿ ಪುಂಡಿ ಮಲ್ತದ ಅಟ್ಟೋಡು ದೀಪನ ಹಾಳಾಪು ಜೋ ದೀಪನು ಬೊಕ್ಕ ದೆಪ್ಪುಡು ತಿನ್ಪುಡು ಅಂಚ ತೂವಲಿ ನಮ್ಮ ಇನಿ ಮುಲ್ಪೊಂಜಿ ನಮ್ಮನ ಪುರಾತನ ಸಂಪ್ರದಾಯ ಕೇನೆ ಗೆಪ್ಪುನು ಒಂದು ಆಟಿ ತಿಂಗಳು ಗೆಪ್ಪುನು ಆಟಿ ತಿಂಗಳು ಇಂಚು ಮಾತ್ರ ಇಪ್ಪುನು ಒಂದು ಪುರ ನಮ್ಮ ಮುಡಾಯ ಬಾಕೇಡು ಮಾತ್ರ ಮುಡಾಯದ ಬಾಕೇಡು ಇಪ್ಪುನ ಬೈಲೂರು ಅಂಚಿಂಚು ಮತ್ತು ಉಂಡಿಯಾ ಉಂಡ ಬೊಕ್ಕ ತೂವಲಿ ಮಾಮಿ ಕೇನೆಗೆ ತಂದುಳ್ಳೇರೆ ವಿಶೇಷವಾದ ಒಂಜಿ ಆಚರಣೆ ಅಂಚಿದ ಕಡ ಕಂಡುಬಿಡಿಯಲ್ಲ ಗೆಪ್ಪುನ ಗ್ರಾಮ ಇಟ್ಟವರು ಏರ್ ಗೆಪ್ಪೇರು ಅದೇ ಗಂಬು ಯಾಮಂತಿದೆ ಬೊಕ್ಕ ಬಂದು ಅಲ್ಲ ಸವಾಸ್ ತೋಂದುಲಾರ್ ನಿಕ್ಲೆ ಇಂಚಿ ಅವನ ಇಂಚಿ ಅಂಡಾರ್ಡ್ ಒಂದು ಇಪ್ಪುನು ಅವನ ಗೊತ್ತುದಿಲ್ಲ ದಾರು ಅಂದು ಗೊತ್ತುದಿಲ್ಲ ಅರ್ನೊಂಜಿ ಸಂಪ್ರದಾಯ ದುಂಬುಡ್ದಿನ ಸಂಜಾದಾರು ಅವನು ಮುಂದುವರಿಸ ಬಂದು ಕಂಡ ಕಿನ್ಯ ಓಕೆ ಹತ್ತಿರ ನಿಂತು ರಜಪಾಗ ನಮ್ಮ ತೂಪನ ಏನು ಇಂದೆತ್ತ ಪುಂಡಿ ಆಟಾಡಿ ಮಲ್ಪೇರಿಗೆ ಭಾರಿ ಎಡ್ಡೆಗೆ ಇಂಕಲ್ಲ ಇಲ್ಲದ ಸುತ್ತಮುತ್ತ ಆತಣಿಗೆ ಒಂದು ಇಂಚ ಮಕ್ಕಳು ಹೇಳಿ ಎಪ್ಪರವಿದೆ. ಒಂದು ಸೀನರಿ ಹೋಗೋದು ಇಲ್ಲದ ಇಂಚ ಪೂರಾ ಮರಕುಲಿ ಹುಲಿ ಹಿಂದಕ್ಕೆ ಏನಿದೆ ಕಂಡೆ ಹಿಂದೆ ತಾನೆ ಪುಂಡಿ ಮಲ್ಪುಂಡು ಹನ್ನೊಂದು ಸಿಕ್ಕೊಂಡು ಒಂದು ನಡಪುನ ಗಿಡ ನೆತ್ತ ಆಪುನದೇ ಒಂಥರನೇ
ವೀಡಿಯೋ ಮಲ್ಪುಗ ನೆತ್ತ ಬಗ್ಗೆ ನನ್ನ ಏತು ಪೂರ ನಮ್ಮನ ಸಂಪ್ರದಾಯ ಉಂಡಂದು ನಿಗ್ಲಿಗೆ ತೆರಿಬದು ಕೊರ್ಕ ಓಕೆ ಸಿಕ್ಕಿಗ ನೆಕ್ಸ್ಟ್ ವೀಡಿಯೋ